ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರಿಕ್ಲಾ ನೀ ಕಾಂಡೆ నేను ಬ್ಲಾಗ್ ಶುರು ಮಂತಂದುಲ್ಲೆ ಐತೆ ಫಸ್ಟ್ ಚಾಪುರ ಆಂಡೆಲ್ಲ ಚಾಕೇನ ಮಲ್ದೆ ಬಂತು ಸವನಿಕ್ಲಾಗ ಅಂಚನೆ ಐತೆ ನೀರಿಗೆ ಬಿದ್ದಾಡ್ತೀನಿ ನೀರು ಬತ್ತೊಂಬರ್ಪ ಬಂದು ಪಕ್ಕೇನೆಂಕಲ್ಲ ಎಲ್ಲುರ್ದ ತೇರುಗ್ಲ ಪೋರೆಂಡು ಅಂಚೆ ಐತೆ ಫಸ್ಟ್ ನೀರು ಪೂರ ಕಂತದ್ದು ಇಲ್ಲದ ಕೆಲಸ ಮಲ್ಪಕ ಪೋರೆಗ್ ಅಂಚನೆ ವಿಡಿಯೋ ಕಂಟಿನ್ಯೂ ತುಲೆನಿಕ್ಕಲು ಚಾಕೆಂಕ್ ಕಪ್ಪ ರೊಟ್ಟಿ ಪುಚ್ಚಲ್ ಮುರಟಂದುಲ್ಲಾಕ್ಲೆ ಪಾಡೋಡು ಬಂದು ನೀರು ಪೂರ ಪಸಂದ್ ಬತ್ತಾಂಡು ನನೈತೆ ಇಡ್ಲಿಗೆ ಕಡೆ ಉಡೆಂಕ ಇನ್ನು ಇಡ್ಲಿ ಮಲ್ಪರುಂಡು ಐಕ್ ಅರಿ ಬೊಕ್ಕ ಉರ್ದು ನನಿತೀತೆ ನನಿತೆ ಕಡೆ ಉಡು ಬೈಯಾಗ ಬೀಪಾರಿಗೆ ಅಲ್ಲ ಅರಿ ಕಡೆರೆ ಪಾಡಿಯೇ ಉರ್ದು ಬೊಕ್ಕ ಅರಿ ಗ್ರೈಂಡರ್ಗೆ ಬೊಕ್ಕ ಉರ್ಗದು ರಿ ಒಡಿ ನಿಕ್ಲೆಗ್ ಒಂಜಿ ವಿಶೇಷ ತೋಜವದ ಅದೇ ಗೊತ್ತುಂಡು ಒಂದು ಪುಚ್ಚೆ ನೆತ್ತಪ್ಪೆತ್ತು ಒಂದು ಕಿನ್ನಿ ದಿದಿತ್ತಿನದೆ ಅವು ಕಿನ್ನಿ ರಟ್ಟಲ ಸೈದಿತ್ತ ನೆಕ್ಲೆಗ್ ಪೇರು ಬರ್ಪವೊಂದುಂಡು ನೆತ್ತ ಅಪ್ಪೆ ಬೊಲ್ದು ಕಲರ್ದ ನೆಕ್ಕಲ್ನಪ್ಪೆ ಒಂದು ನೆಕ್ ದಿನೋಲ ಪೇರು ಬರ್ಪವೊಂಡು ಇಲ್ಲಂಚ ಬರ್ಪದುಲಿ ಏನಾ ಕೋಡೆ ಒಂದೇ ಡಬ್ಬೆಗೆ ನಮ್ಮ ತುಂಬ ಬರ್ತೀನಿ ನೀನು ಒಡೆ ಮುಟ್ಟ ತೋಜುಂಟುಲೆ ಓಪನ್ ಮಲ್ತು ಕೊಚ್ಚೆ ಅದೇ ಏತ್ ಕಮ್ಮಿ ಆತು ಪಪ್ಪಾಯ ಕಟ್ ಮಾಡಿ ಪಾಡ್ದಿನ ಇನ್ನೇನೋರ ಇಂಚ ಸರಿ ಮಿಕ್ಸ್ ಮಾಡ್ಪೆ ಡಕ್ಕಂದಿದ್ದು ಬಾಯಿ ಮುಚ್ಚಿದ್ದು ಸರಿ ಇಟ್ಟುರ ಕುದಿಪೆ ಅದಕ್ಕೆಲ್ಲ ಆಯ್ಕೆ ಉಪ್ಪು ಹೋಯ್ತು ಐತನಕ್ಕೆಲ್ಲ ಡೈಲಿ ಅಪ್ಡೇಟ್ ಕೊರ್ಪೇನು ಅವು ಏನು ಚಾತಂದು ಏತಾತ ಮಸ್ತ್ ಕಮ್ಮಿ ಆಪುಂಡು ಉಪ್ಪು ಸರಿ ವರ ನೀರು ಹೋಯ್ತನಾಡು ಆಡ್ ಬೊಕ್ಕ ನಾವೇನು ನುಂಗರ ದೀಪೆ ಇನ್ನಿಚ್ಚರಂಟು ತೆಜ್ಜಿ ಸರಿ ಇಟ್ಟು ಒಂಜಿ 2-3 ದಿನ ಬೋಡಾಪುಂಡು ಹೊರವರ ಮತ್ತೆ ಎಳುವು ಮೂರಿಯಾಡ ನಾನು ಒಂಚೂರು 3 ದಿನ ದಪ್ಪ ಆತು ನಂಚದು 2-3 ದಿನ ತಾಗವು ಸರಿ ಉಪ್ಪು ಹೋಯ್ತು ಅನ್ರೆಗೆ ಕನಿಗುಲ್ತುಲೆ ಎನ್ನ ಪಿರವಳು ಒಂದು ಇದೇ ತವತೆ ಹತ್ತೀನಿ ಜಾಸ್ತಿ ಇಜ್ಜಿ ಒಂಜಿ 4 ಹತ್ತುಂಡು ಐಟ್ ರಡ್ಡು ಎನ್ನ ತಿದ್ದಿ ಕೊಡ್ತೀನ ಅಂಚ ದುಂಬು ಇಂಚನತ್ತೆ ತವತೆ ಹಾಕ್ಕೊಡ್ನು ಒಂಜಿ ಲೈನ್ ಉತ್ತಂಚ ಕೋಲುಗ ಹಾಕ್ಕೊಡೊಂದು ಇತ್ತೀರಿ ಇತ್ತೆ ಇಜ್ಜೆ ಆತು ಒಂಜಿ 4 ತವತೆ ಹತ್ತೀನಿ ಇಂಕಲ್ಲ ಬುರ್ಡು ತುದಿತಾರೆ ನಿಕ್ಲು ಅವೇ ತವತೆನ ಅಕ್ಕಡ್ದಿತ್ತೀನಿ ನೆಲಡ್ದಿಂದ ಬೇಗ ಕುರಿಯುನಿ ಅಕ್ಕಡ್ದಿಂದ ಪಕ್ಕ ಕುರಿಯುಂಚವು ಏಪ ಮುಟ್ಟ ಬರಪುಂಡು ತೂವೋಡು ಬೆಕ್ಕು ಮಾರಾಟಕ್ಕಿದೆ ಮುರೇಡು ಕುಚ್ಚೆ ಕೊಡಿ ಕಡಲೆ ತೋಪಿನಿ ನೆಕ್ಲೇನು ವರ ಅಂಚಿ ವರ ಇಂಚಿ ಪೂರ ಇತ್ತೆ ಬೆಡ್ರೂಮ್ ದಲೆ ಕೊಂದಿತ್ತು ನಾನು ಪಿದೈ ಕಂತಣ್ಣಿ ಮಾಮಿಡ ಎಂಕ ಪೋಡ್ಬೇಂಡ ಇನ್ನು ಪತ್ತರೆ ಕುಚ್ಚೆ ಅಗ್ಗುಣಂದು ಕುಡಂಜಿ ಉಂಡು ಒಂಜಿ ಶರ್ಬತ್ ಮಲ್ಪಂದು ಏರ್ಲ ಬಿನ್ನೇರು ಬತ್ತೆರಡು ತೇರಿಗೆ ಚಾ ಮಲ್ತಿಪಿನ ಬಂದು ಸಕ್ಕರೆ ಬೊಕ್ಕ ನೀರು ಎರಡು ಮಲ್ತೆ ಸಕ್ಕರೆ ಕಲ್ಲಡಾಡು ತುಲೆ ಟ್ಯಾಂಗ್ದ ಪ್ಯಾಕೆಟ್ ಮ್ಯಾಂಗೋ ಫ್ಲೇವರ್ದ ಟ್ಯಾಂಗ್ದು ಇನ್ನೊಂದು ಕಾಡೊಂದಿಲ್ಲ ಸಕ್ಕರೆ ಕಲ್ಲಡ್ನೆಕ್ಕ ಜಾಸ್ತಿ ಒಳ್ಚಿ ತುಳಿ ಹಾಕೊಂಡು ಜಾಸ್ತಿ ಅದು ಓಡಿ ತುಳಿ ಕಲ್ಲರ್ ಬರ್ತಂಡೆ ಚೂರು ಫ್ಲೇವರ್ಲ ಚುಕ್ಕದಾರ ನೀಕು ನಿಂಬು ಬೋಡಾಂಡ ಪಾಡೋದಿ ಬೊಕ್ಕ ಸಬ್ಜ ಪಾಡೋದಿಲ್ಲ ಸಬ್ಜ ಎದೆಲ ದಾಯ ಪಾಡೋದಿಂದಿಲ್ಲೊಡ್ಚಿ ತಂಡ ಹಾಕೊಂಡತೆ ಒಂತೆ ಚೂರು ಬಾಡಿ ಕೂಲ್ ಆದಿಪ್ಪುನಂದು ಸಬ್ಜ ಪಾಡ್ನೆ ನೀರು ಒಟ್ಟಿಗೆ ಪಾಡ ನೀರು ಹೆಚ್ಚಾಗ್ತದೆ ರೆಡಿ ಅಂಡ್ ಸರ್ಬತ್ ಅಲ್ಲ ಜಾಸ್ತಿ ಕೊಡ್ತಿಜ್ಜು ನೆನ್ನಿತ್ತೆ ಫ್ರಿಜ್ ಹಿಡ್ದಿಪ್ಪೆ ಪಿದೇ ದಿಂಡನಿಗೆಲ್ಲ ಗೊತ್ತುನದೆ ಪಿಜಿನ್ ಬರ್ಪುಂಡು ಒಂಜೊಂಜಿ ಬೈದಣ್ಣ ಪಿಜಿನ್ ದಾಯ ಬೈದ್ನ ಗೊತ್ತುಜಿ ನೆಡೆ ತೋಜೊಂದುಂಡು ಅಂಚದು ಪಿಜಿನ್ ಬರ್ಪಿ ಬೊಡ್ಚಿ ಬಂದು ಇಡು ತುಂಬ ಆತು ಒಂಜಿ ಅರ್ಧ ಗ್ಲಾಸ್ ಬರ್ದು ಬೊಕ್ಕ ಫ್ರಿಜ್ ಹಿಡ್ದು ಬಿಡ್ತೇನೆ ಆಯ್ತು ಪೂರ ಕೆಲಸ ಅಂಡೆನು ಹೊರತು ಪೂರ ಕೆಲಸ ಮಲ್ತದ್ದು ಇತ್ತೆ ನನ್ನ ಮೀಯರ ಪೋತುಲ್ಲೆ ಮೀತು ಬೊಕ್ಕ ದೇವಸ್ಥಾನಕ್ಕೆ ಉಪ್ಪಿದಾಡ್ನು ಬಂದು ನನ್ನ ದೇವಸ್ಥಾನಲ್ಲೇ ತುಂಪೊಪ್ಪೆ ಇನಿ ಒಂದು ಎಲ್ಲೂರು ತೇರಿಗೆ ಬಲೆ ನೋಡ್ರಿ ಇಲ್ಲದೆ ಮಾತಿಲ್ಲ ಎಂಕ್ ಇಲ್ಲಡ್ ವಿಡಿಯೋ ಮಲ್ಪರಿಗೆ ನೆನಪ್ಲಾತಿನಿ ಇಜ್ಜಿ
ಅಮಸರ ಅಮಸರ ಅಂಡ್ ಅಂಚ ಪಿದಡೊಂದು ಬನ್ನಗ ಸಾರಿ ಪೂರ ಪಾಡ್ದಾನಗ ಲೇಟ್ ಚಿತ್ತ ನಡ್ತೊಂದು ಪೋನಾಗ ವಿಡಿಯೋ ಮಲ್ಪಗ ಅಂದು ವಿಡಿಯೋ ಮಲ್ತೊಂದುಲ್ಲೆನು ಬೊಕ ಎನ್ನಿಕಲೆಗ್ ತೀರ್ದ ಒಂತೆ ವಿಡಿಯೋ ಪಾಡ್ವೆ ಕಟ್ ಕಟ್ ಮಲ್ತದ್ ಪಾಡ್ವೆ ಒಂತೆ ತೋಜಾವೆ ಫುಲ್ ಪಾಡ್ಯೆಡಾಂಡ ಮಸ್ತ್ ಮಲ್ಲಾಪುಂಡು ವಿಡಿಯೋ ಸದ ಎನ್ನಿಕಲೆಗ್ಲ ಬೊಕ ಜಾಸ್ತಿ ವಿಡಿಯೋ ತೂವರೆ ಬೋರ್ ಆಪುಂಡು ಅಂಚ ಒಂತೆ ಆದ್ ಎನ್ನ ಶೇರ್ ಮಲ್ಪುವೆ ಗಂಟೆ 11 ಐನಾತಿ ಅಪ್ಪೊಡು ತುಗಿತ ಬೇಗ ದೇವಸ್ಥಾನಗೂ ಪಿದಡೊಂದು ಪೋಪಿನಿ ಬೊಕ ಲೇಟ್ ಪೋಂಡ ಪೂರ ತೇರು ಪೂರ ಆದಿಪ್ಪುಂಡು ಬೊಕ ಹಣ್ಣಕಾಯಿ ಮಲ್ಪರೆಲ್ಲ ಪೂರ ಮಸ್ತ್ ಗರ್ದಿ ಆಪುಂಡು ಪಂದ್ ಎಂತ ಬೇಗನೆ ಪಿದಡ್ದಿನಿ
ದೇವಸ್ಥಾನ ಪೋದು ರಿಟರ್ನ್ ಇಲ್ಲ ಬತ್ತೆ ವಣಸ್ಪುರ ಉಂತುದು ಜಂಕುಲು ಮಸ್ತ್ ಬಂಡ ಮಸ್ತ್ ಗರ್ದಿ ಇತ್ತುಂಡು ಅಂಚ ಅದು ವಣಸ್ ಗುಂತುದುಜಿ ಬೊಕ್ಕ ಮಾಮಿ ಬನ್ನ ಐಸ್ ಕ್ರೀಮ್ ಕನ್ಲ ಬಂದಿತ್ತು ಅಂಚ ಅರೆಗ ಇಂಕ್ಲ ಐಸ್ ಕ್ರೀಮ್ ಪತ್ತೊಂದು ಬತ್ತೇನೆ ಅಂಚ ಬೊಕ್ಕ ಕಂಟಿನ್ಯೂ ಮಾಡ್ಪೆ ಬ್ಲಾಗ್ ನಾನು ಬ್ಲ್ಯಾಕ್ ಕರೆಂಟ್ ಐಸ್ ಕ್ರೀಮ್ಗೆ ತೊನ್ನಿ ಮಾಮಿಗೆ ಮ್ಯಾಂಗೋ ಅರೆ ಮ್ಯಾಂಗೋ ಬಂದಿರು ಇದು ಗೊತ್ತುನತ್ತೆ ಅನ್ನ ದಲನಿಗಳ್ಡ ಶೇರ್ ಮಲ್ತೊಂದಿಪ್ಪ ಕುಂಟರ್ದರೆ 2 ದಿನ ಕೊರಪೋಪಿನಿಂದ ಅಂಚೈತೆ ಮಧ್ಯಾಹ್ನ ಗಂಟೆ ಮುಜಾರ ಬತ್ತುಂಡು ಇದು ಕುಂಟರ್ದರೆ ಪೋಡುಂದು ರೆಡಿ ಮಲ್ತೊಂದುಲ್ಲೆ ಕಾಂಡೆ ಪುಡ್ಸೊತ್ತಾಯ್ತು ದೇವಸ್ಥಾನ ಪೋದು ಬತ್ತದು ಅಂಚದೀತೆ ಮಧ್ಯಾಹ್ನ ಪೋಂದುಲ್ಲೆ ಒಂಜಿ ಬಾಲ್ದಿ ಉಂಡು ಕುಂಟು ಅರ್ಧದಾನಂಗ ಸಾಕಾಪುಣಿ ಇಂಕ್ ಅಂಡಲ್ಲ ಅರ್ಧಂದು ಉಪ್ಪ ಹೆಚ್ಚಿ 2 ದಿನೋಡು ಇಂಚಿ ಮೇರ್ನ ಇತ್ತು ಮಾಮಿ ನೆನ್ನ ಪೂರ ಒಟ್ಟದು ಒಂಜಿ ಬಾಲ್ದಿ ಕುಂಟು ಉಂಡಿತ್ತೆ ಅರ್ಧೊಂದು ಬರೋಡು ಕುಂಟ ಡೈಲಿ ಅರ್ಧಂಡು ಆತ ಆಪುಜಿ ಡೈಲಿ ಎಂಕ್ಲ ಪುಡ್ಸೊತ್ತು ಆಪುಜಿ ಅಂಚಿ ಇಂಚಿ ಪನ್ನಗ ಟೈಮ್ ಆಪುಂಡು ಇಲ್ಲಡೆ ಅರ್ಧಂಡು ಡೈಲಿ ಅರ್ಧ ಪಾಟ್ರೆ ಸುಲಭ ಆಪುಂಡು ಅಂಚೈತೆ ಕುಂಟರ್ದರೆ ಪಿದಾಡ್ತೀನಿ ದೀತೆ ರೆಡಿ ಮಲ್ತದು ಒಂಜಿ ಬಾಲ್ದಿ ಉಂಡು ಅರ್ಧರೆ ಇದು ಅರ್ಧೊಂದು ಬರೋಡು ರಪ್ಪ ತಾರೆದ ಪೆರ್ಗೆತ್ತದ್ದು ಗ್ಯಾಸಡು ದೀತೇನೆ ಕುದಿ ಬರೋಂದುಂಡು ತುಲೆ ಒಂದು ತಾರೆದ ಪೇರು ಬೆತ್ತದ ಪೇರು ಅತ್ತ ಒಂಚೂರು ಕೀರು ಮಲ್ಪುಗ ಪಂದು ಅಂಡ ಇಡ್ಲಿ ಮಲ್ಪುಂಡು ಇಡ್ಲಿ ಪೇರು ಪೂರ ಮಲ್ಪುನಿಗೆ 3 ಪೇರುದಂಚ ಅಂಚ ಏನಿ ಪೇರು ಬೊಡ್ಚೆ ತಿರುಳು ಮಲ್ತದ ಒಂಚೂರು ಪಾಯಸ ಟೈಪ್ ಮಲ್ಪುಗ ಪಂದು ಅವಳು ಎಡ್ಡೆ ಹಾಪುಂಡು ಅದನ್ನು ಪಾಯಸ ಮಲ್ತೊಂದುಲ್ಲೆ ಅದಲ್ಲಿ ಕುದಿ ಬತ್ತಿನಿ ಬೊಕ್ಕನೆಕ್ ಒಂಚೂರು ಸಾಬಕ್ಕಿ ಪಾಡುವೆ ಪಂದು ಒಂತೆನೆ ಮಲ್ತೊಂದುಲ್ಲೆ ಜಾಸ್ತಿ ಮಲ್ತೊಂಡೆ ಬೊಕ್ಕ ಒರಿ ಉಂಡು ಪಂದು ಇತ್ತೆ ನನೆತ್ತಿತ್ತಿನ ಸಾಬಕ್ಕಿನ ಪಾಡೋಡು ನೆಕ್ ಬೇತೆ ದಾಲ ಪಾಡೊಂದಿಜ್ಜಿ ಇಂಚ ರವಾಡ್ ಪದೆಂಗಿದ ಬೇಳೆಡ್ ಬೊಕ್ಕ ಲಾಪ್ಸಿ ದಾಲ ಪಾಡೋಜಿ ಖಾಲಿ ಸಾಬಕ್ಕಿ ಸೇವು ದಾಲ ಪಾಡೊಂದಿಜ್ಜಿ ಸಾಬಕ್ಕಿಯೇ ಪಾಡೊಂದುಲ್ಲೆ ಸಾಬಕ್ಕಿಲ ಕಾಂಡೆ ನನೆತ್ತಿದ್ದಿತ್ತೆ ಅಂಚ ಅದು ಬೇಗ ಆಡ್ ಒಂದು ಆಪುಂಡು ಟ್ರಾನ್ಸ್ಪರೆಂಟ್ ಆಪುಂಡು ಕಣ್ಣು ಬುಡ್ಪುಂಡು ಕಣ್ಣು ಬಿಡೊಂದು ಬೈದುಂಡು ಸಾಬಕ್ಕಿ ಇತ್ತೆ ಸಕ್ಕರೆ ಪಾಡೊಂದುಲ್ಲೆ ಯಾನು ಒಂದು ಪಾಯಸಗೆ ಅನ್ಬೊಕ ಕಸ್ಟರ್ಡ್ ಪೌಡರ್ ಪಾಡೋಡು ಬಂದುಲ್ಲೆ ಕಸ್ಟರ್ಡ್ ಪೌಡರ್ನ ಒಂಚೂರು ನೀರುಡು ಇಜ್ಜನ ಪೇರುಡು ಕಲತ್ ಪಾಡೋಡು ಯಾನು ನೀರುಡೆ ಕಲತಿನೊಂದಿನ ದೆನ್ ಕೀರಿಗೆ ಪಾಡೊನ್ವೆ ಒಂಜಿ ಸ್ಪೂನ್ ಪಾಡಿಯಡೆ ಜಾಸ್ತಿ ಪಂಡದ ಮಸ್ತ್ ದಪ್ಪ ಆಪುಂಡು ಇಟ್ಲೆ ಪಾಡೊಂದೆ ಹದ ಉಂಡು ಇಡ್ಲಿ ತಿಂಡ್ರೆಗ್ ನಮ್ಮ ತಾರೆದಿಂಚ ಪೇರ್ದಿಪ್ಪು ಅಂಚೆ ನಂದೆ ರುಚಿ ಮಸ್ತ್ ಎಡ್ಡೆ ಆಪುಂಡು ಕಸ್ಟರ್ಡ್ ಪೌಡರ್ ಪಾಡ್ನೆ ಪಾಯಸ ಎಲ್ಲ ರೆಡಿ ಆಣೆನ್ನ ಇತ್ತೆ ಬಯ್ಯದ ತೇರು ಪಿತಡ್ ನಿಂಕುಲು ಯಲ್ಲೂರ್ದ ಶಾಲ್ನಕ್ಕೆಲ್ಲ ಬೈದಿರು ಇತ್ತೆ ನರ್ನೊಟ್ಟಿಗೆ ಪೋಪಿನಿ ಯಲ್ಲೂರ್ ತೇರಿಗೆ ಬೈದನ ಇತ್ತೆ ಪಿದಡಿಯ ದೇವಸ್ಥಾನಕ್ಕೂ ಬದಿದಿಲ್ಲದ ಬರ್ಪೆ ಪಂಡ್ರೆ ಅಂಚಾರ ಪೋಂಡು ಪಾತೆರೊಂದುಲ್ಲೆರು ಎಲ್ಲ ರೆಡಿ ಆಗ್ತಾರೆ ಇಂಕುಲು ಮುಜ್ಜನ ಒಟ್ಟಾದ ತೇರಿಗೆ ಪೋಪಿನಿಂದ ಇಂಕುಲು ಇತ್ತೆ ದೇವಸ್ಥಾನದಲ್ಪ ಬತ್ತಿ ಮುಟ್ಟಿಯ ರಿಕ್ಷೋಡು ಬತ್ತೀನಿ ಚೆಂಕಲಿಗೆ ರಿಕ್ಷಾ ತಿಕ್ಕದಿತ್ತು ಜಂಚದ ಮಸ್ತ್ ಲೇಟ್ಲ ಆದಿತ್ತುಂಡು ಬೊಕ್ಕ ಇಂಕುಲು ಬಣ್ಣಗ ತೇರು ಚೂರು ಒಯ್ತದ್ಲ ಆದಿತ್ತು ಅಂಚ ಲೇಟ್ ಆದಿತ್ತುಂಡು ರಾತ್ರಿ ತೇರು ಬೊಕ್ಕ ಜನ ತುಲೆ ಜನ ಸಾಗರ ಬಂದ್ಪಟ್ಟೆ ಅಂಚನೆ ಮಸ್ತ್ ಕಂಡಪಟ್ಟೆ ಜನ ಎಲ್ಲ ಇತ್ತಿರು ಮಸ್ತ್ ಬೇಗ ಪಟಾಕಿ ಪೂರ ಬುಡೊಂದಿತ್ತೆರು ತೂವರೆ ಮಸ್ತ್ ಶೋಕ ಹೊಂದಿತ್ತುಂಡು ಇಂಕುಲು ಬೊಕ್ಕ ಮಸ್ತ್ ಕೊಡ್ತುಂತುಜ್ಜ ದೇವಸ್ಥಾನದ ಉಲಾಯಿ ಪೂರ ಪೋದು ಬೇಗ ರಿಟರ್ನ್ ಬತ್ತ ಬೊಕ್ಕ ಬಲಿ ಪೂರ ಇಪ್ಪುಂಡು ಅಂಚದ ಅವು ಪೂರ ಉಂತುದುಜ ಮಾಮಿ ತೆರೆದು ಇಲ್ಲಾಡೆ ಅಂಚದ ಬೊಕ್ಕ ಬೇಗ ಬೈದ ಲೈಟಿಂಗ್ ಪೂರ ಮಸ್ತ್ ಶೋಕ ಆದಿತ್ತಂಡೆ ತೂವರೆಗ್ ಬೊಕ್ಕ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಗ್ಲೂ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.